ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನೀನಿಕಲಿಗೆ ಮುಂಚೆ ಬಟಾಟೆದ ಚಕ್ಕುಲಿ ಇಂಚೆ ಮಲ್ಪುನ ಬಂದು ತೋಜೊಂದುಲ್ಲೆ ಮಸ್ತ್ ಈಸಿ ರೆಸಿಪಿಲ ಉಂಡು ಮಸ್ತ್ ಟೇಸ್ಟ್ ಆಪಿನಂಚಿ ಇತ್ತನ ವಿಡಿಯೋ ಸ್ಕಿಪ್ ಮಲ್ಪಂದೆತ್ತುಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರು ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಒಂದೇನು ಇಂಚೆ ಮಲ್ಪುನ ಬಂದು ತೋಜಾವೆನ ಫಸ್ಟ್ ರಡ್ಡು ಬಟಾಟೆನ ಎಡ್ಡೆಡ್ ಬೇಯ್ಪಾದು ಚೂಲಿಗೆ ಎತ್ತದು ದೀವೋಡು ಮೀಡಿಯಂ ಸೈಜ್ ದೇನಿಗೆ ತೊಂಡೆ ಅವನ್ ಇಂಚ ಕಟ್ ಮಲ್ತೊನ್ಲೆ ಮ್ಯಾಶ್ ಮಲ್ತೊಂಡಲ್ಲ ಅವು ಜಿನ ಕಟ್ ಮಲ್ತೊನ್ಲೆ ಸರಿಯಾದ ಬೇಯ್ದಿಪ್ಪೊಡು ಒಂದು ಮಾತ್ರ ರೆಡ್ಡನ್ನ ಕಟ್ ಮಲ್ತದಿಗೆ ತೊನ್ವೆಯನ್ನು ಲೆಂಚ ರೆಡ್ಡನ್ನ ಕಟ್ ಮಲ್ತದಿಗೆ ತೊಂದೆ ಒಂದು ಕಟ್ ಮಲ್ತಿಗೆ ತೊಂದಿನೇನು ಮಿಕ್ಸಿ ಜಾರ್ ಪಾಡೊಂದುಲ್ಲೇನು ಮಿಕ್ಸಿ ಜಾರ್ ಪಾಡ್ದು ಒಂಜಿ ಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ನೋಡು ನಂತರ ಪೇಸ್ಟ್ದ ಲೆಕ್ಕ ಮಲ್ತಿಗೆ ನೋಡು ಲೆಂಚ ಪೇಸ್ಟ್ದ ಲೆಕ್ಕ ರೆಡಿ ಆತುಂಡು ಇತ್ತೆನೆಕ್ಕೆ ಯಾನು ಮೂಜಿ ಕಪ್ಪುದಾತು ಅರಿತೇಟ್ಟು ಪಾಡೊಂದುಲ್ಲೇನು ಒಂದು ಬೇಗ ಆಪಿನ ಚಕ್ಕುಲಿ ಚೆನ್ನಿಕುಲೋರ ಟ್ರೈ ಮಲ್ಪಲೆ ಒಂದೇನು ಮೂಜಿ ಕಪ್ಪು ಪಾಡ್ದೆ ನೆಕ್ಕೊಂಚೆ ಅರ್ಧ ಚಮಚದಾತು ಜೀರಿಗೆ ಪಾಡೊಂದುಲ್ಲೆ ಅಂಚನೆ ಅರ್ಧ ಚಮಚದಾತು ಓಮ ಇತ್ತೆ ಕಲ್ಲರ್ಗೊಂಚೂರು ಮಂಜಲ್ದ ಪೊಡಿ ಚೂರು ಟೇಸ್ಟ್ಗೆ ಪೆಪ್ಪರ್ ಪೌಡರ್ ಪಾಡೊಂದುಲ್ಲೇನು ಅಂಚನೆ ಚೂರು ಕಾರುಗು ಚಿಲ್ಲಿ ಪೌಡರ್ ರುಚಿಗೆ ಬೋಡೈನತ್ತು ಉಪ್ಪು ಇತ್ತೆ ಒಂಜಿ ತುಂಡು ಇಂಗು ಪಾಡೊಂದುಲ್ಲ ಇಂಗು ನಾನು ಬೆಚ್ಚ ನೀರುಡು ಇಚ್ಚ ಚಪ್ಪೆ ನೀರುಡು ಕಲತ್ ಪಾಡ್ಲೆ ದಾಯಕ್ ಪಂಡ ಒಂದು ಬಟಾಟೆ ಪಾಡ್ದಿನ ಒಂಚೂರು ಗ್ಯಾಸ್ ಹಾಕೊಂಡು ಅನ್ಸತ್ತೆ ಇಂಗು ಒಂಚೂರು ಪಾಡುಡು ಓಮ ಆಲ್ರೆಡಿ ಪಾಡ್ದೇನು ಓಮ ಪಾಂಡಲ ಒಂಚೂರು ಇಂಗು ಪಾಡುದು ಇತ್ತ ಕಮ್ಮೆನೆಲ್ಲ ಎಡ್ಡೆ ಹರ್ಪುಂಡು ಬೊಕ್ಕ ಟೇಸ್ಟ್ಲ ಲಾಯ್ಕ್ ಹಾಕೊಂಡು ಅವೆಲ್ಲ ಕಲತದ್ ನೆಕ್ ಪಾಡಿ ಅಂಚನೆ ಒಂಜಿ ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಒಂದು ಪೂರೆನ್ನ ಸರಿಯಾದ ಮಿಕ್ಸ್ ಮಲ್ತೊನ್ವೆವರ ನೆಕ್ ನೀರು ಪಾಡೋಡ್ಚಿ ಫಸ್ಟ್ ಒಂದು ಹಿಟ್ಟಿನ ವರ ಸರಿ ಮಿಕ್ಸ್ ಮಲ್ತೊನ್ನೆ ನೆಕ್ ಜಾಸ್ತಿ ಎಲ್ಲ ಇಟ್ಟು ವರ ಮಿಕ್ಸ್ ಮಲ್ತೇನೆ ಸರಿ ಚಂಡಿ ಆಂಡ್ ಆ್ಯಡ್ ಬೊಕ್ಕ ಒಂದೊಂತೆನೆ ಅದ ಉಗುರು ಬೆಚ್ಚ ಇತ್ತಿನ ನೀರು ಪಾಡೊನ್ಲೆ ಹೊರನೆ ನೀರು ಪಾಡೊಂಡ ನೀರು ಎಕ್ಸ್ಟ್ರಾ ಜಾಸ್ತಿ ಅಂಡ ಬೊಕ್ಕ ಸರಿ ಅಪ್ಪುಜಿ ಇತ್ತೆ ಹಿಟ್ಟಿಲ ಅದ ಮಲ್ತದಿಗೆ ತೊಂದೇನು ನೀನು ಹಿಟ್ಟು ರೆಡಿ ಆತುಂಡು ಇತ್ತೆ ಚಕ್ಕುಲಿದ ಹಚ್ಚಿಗೆ ಚೂರು ಎಣ್ಣೆ ಪೂಜೋಡು ದ ಸಾಫ್ಟ್ ಅದು ಚಕ್ಕುಲಿ ಫಾಸ್ಟ್ ಅದು ಮಲ್ಪರೆ ಬರ್ಪುಂಡು ಇಜ್ಜಿನ ಒಂಚೂರು ಟೈಟ್ ಆಪುಂಡುಂಚ ಈ ಸೈಜ್ದ ಚಕ್ಕುಲಿ ಮಲ್ತೊಂದುಲ್ಲೇನು ಇತ್ತ ಹೋಲ್ನು ನೆತ್ತಾದ ಮೀಡಿಯಮ್ ಉಂಡು ಮಸ್ತ್ ಮಲ್ಲಲತ್ತು ಹಿಟ್ಟು ತುಳಿ ಎತ್ತು ಸಾಫ್ಟ್ ಅತನ್ ಬಂತೋಜವನು ಒಂಜಿ ಐನಾಜಿ ಚಮಚದಾತೆ ನೀರು ಪಾಡೋಡಾತನ ಈಗ ಜಾಸ್ತಿ ಬೊಡ್ಚಿ ದೇಪಂಡ ಬಟಾಟೆದ ಪೇಸ್ಟ್ ಲೆಕ್ಕ ಕಡೆ ಸುರುಟೆ ದೀತೇನ ಅಂಚದ ಐಟೆ ಹಿಟ್ಟು ಸರಿ ಚಂಡಿ ಹಾಪುಡು ಎಡಬಕೊಂತೆ ನೀರು ಪಾಡ್ದು ಹದ ಮಲ್ತೊನ್ಲೆ ಮಸ್ತ್ ನೀರು ಮಲ್ಪುಡ್ಚಿ ತೆನ್ ಚಕ್ಕುಲಿ ಮಲ್ತು ತೋಜೊಂದುಲ್ಲೆ ಮಲ್ಲ ಸೈಜ್ದ ಬೋಡಾಂಡ ಮಲ್ಲ ಸೈಜ್ ಮಲ್ಪಲೆ ಕಿನ್ನ ಸೈಜ್ದ ಬೋಡಾಂಡ ಕಿನ್ನ ಸೈಜ್ ಮಲ್ಪಲೆ ಮಾತ್ರ ಮಸ್ತ್ ಟೇಸ್ಟ್ ಆಪುಂಡು ಒಂದು ನಿಕ್ಲೋರ ಇಂಚ ಟ್ರೈ ಮಲ್ತದ್ದು ತೂಲೆ ಒಂದೇನು ಆ್ಯಕ್ಚುಲಿ ನಾನು ನಿಕ್ ಅರಿತೆ ಇಟ್ಟು ಬಿಡ್ದು ಬೇದವಾ ಇಟ್ಟು ಲೆನ್ ಪಾಡ್ದಿಜಿ ಖಾಲಿ ಅರಿತೆ ಇಟ್ಟು ಪಾಡ್ದಿನಿ ನೆಕ್ ಕಡಲೆ ಇಟ್ಟು ಮಿಕ್ಸ್ ಮಲ್ಪುಂಡಲ್ಲ ಮಲ್ಪೊಲಿ ಚೂರು ಒಂಜಿ ಚಮಚದಾದ ಕಡಲೆ ಇಟ್ಲ ಪಾಡುಲಿ ನೆಕ್ ಟೇಸ್ಟ್ ಚೂರು ಚೇಂಜ್ ಬರೋಡಂದಂಡ ಇಂಚಿನ ಚಕ್ಕುಲಿ ಮಲ್ತದಿಗೆ ತುಂಡೆ ಇಂಚಿಡಿಯನ್ನು ಎಣ್ಣೆ ಬೆಚ್ಚಗ್ಲ ದೀತೆ ಎಣ್ಣೆ ಬೆಚ್ಚಾತನ ತುಕ ಎಣ್ಣೆಲ್ಲ ಬೆಚ್ಚಾದ ರೆಡಿ ಆತಂಡು ಬೆಚ್ಚಾತಿನ ಎಣ್ಣೆಗೆ
ಚಕ್ಕುಲಿ ಒಂದಂಚೆ ಪಾಡೊಂದುಲ್ಲೇನು ಚಕ್ಕುಲಿ ಪಾಡಿಸತಿಗಿಂಚ ಮಿತ್ತು ಬರ್ಪುಡು ಒಂದು ಬಟಾಟೆಡ್ ಮಲ್ದಿನ ಚಕ್ಕುಲಿ ಬೇತೆ ಚಕ್ಕುಲಿ ಹಿಡ್ದು ಬೇಗ ಕಾಯುಂಡು ಒಂದೊಂಚಿ ನೆನಪ್ದೀವನ್ಲೆ ಪಕ್ಕ ಫ್ರೈ ಆಪುಣುಂದು ಮೀಡಿಯಂ ಫ್ಲೇಮ್ ದೀದು ಫ್ರೈ ಮಲ್ಪ್ಲೆ ಬಟಾಟೆಡ್ ಮಲ್ತಿನ ಹೂವು ತಿನ್ರಲ್ಲ ಎಣ್ಣೆಗೆ ಪಾಡಿ ಬೊಕ ರುಚಿ ಲಾಯ್ಕ್ ಇಪ್ಪುಂಡು ಬೊಕ ಕೆಲವು ಎಣ್ಣೆ ವೈತಿಪ್ಪುಂಡು ಅಂಡ ಒಂದು ಚಕ್ಕುಲಿ ಜಾಸ್ತಿ ಅದು ಎಣ್ಣೆ ವೈಪುಜಿ ಒಂಜೆ ಕೊಂಚೊಂದು ಟಚ್ ಉಂಡು ಅಂಡಲ ಒಂದು ಕಾಯಿ ನೆಡ್ದು ಬೊಕ್ಕ ಸಪ್ರೇಟ್ ಆಪುಂಡು ಇತ್ತೆಗೆ ಎಪ್ಪರೆ ಬರೊಂದಿಜ್ಜಿ ಸರಿಯಾದ ಕಾಯ್ದುಂಡು ನೆತ್ತ ಕಲ್ಲರ್ಲ ತುಲೆ ಪುರ್ಲು ಬೈದನ್ ಬಂದು ಒಂಚಿ ಪ್ಲೇಟ್ ಪಾಡೊಂದುಲ್ಲೆ ಒಂದೇನು ಅಂಚನೆ ನಾವು ಎಣ್ಣೆಗೆ ಕುಡೋರ ಪಾಡೊಂದುಲ್ಲೆ ಮೀಡಿಯಂ ಫ್ಲೇಮೇ ಇಪ್ಪಡು ಫಾಸ್ಟ್ ದಲ ದಿವೋಡು ಬಂದಿಜ್ಜಿ ಅವೇ ಬೆಚ್ಚೋಗು ಆಪುಂಡು ರುಚಿ ರುಚಿ ಆಯ್ನ ಬಟಾಟೆದ ಚಕ್ಕುಲಿ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ನೆನ್ನಗಿಪ್ಪೇನು ಜನೆ ಫಸ್ಟ್ ಅಡಿಗೆ ದಿನ ಒಂದು ಸಪ್ರೇಟ್ ಮಲ್ಪರೆ ಬತ್ತಂಡು ಚಕ್ಕುಲಿ ಚಕ್ಕುಲಿ ಪೂರ ಮಲ್ತದಿಗೆ ತೊಂದೇನು ಹೆಂಗೆ ಮಸ್ತ್ ಇಷ್ಟ ಅಂಡ ಅಂಚದನೊಂದು ರೆಸಿಪಿ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ನಿಗುಲ್ಲ ಟ್ರೈ ಮಲ್ಪಲೆ ಮುಖಲ್ ನಿಗಲ್ನ ಎಂಚಾಂಡ್ ಬಂದಿಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಎನ್ನ ಚಕ್ಕುಲಿ ಎಂಚಾತನ್ ಪಂದೆ ಅನ್ನಿಗಳಿಗೆ ಕಟ್ ಮಲ್ತೋಜಾವೆ ಚಕ್ಕುಲಿ ಕೂಡ ಕಟ್ ಮಲ್ತೋಜಾವೆ ಚಕ್ಕುಲಿ ಪುಡಿ ಹಾಕಿ ಮಸ್ತ್ ಟೇಸ್ಟ್ ಆದ ಹಾಕೊಂಡು ಅವರ ಟ್ರೈ ಮಾಡ್ತಿರ್ತೀವಿ ನಿಗುಲ್ಲ ಏನಿಟ್ಟು ಕೋಡು ಬಳೆಲ್ಲ ಮಲ್ದೆವಂತೆ ಒರಿದಿನ ಹಿಟ್ಟಿಡು ನಿಗುಲ್ಲ ಇಂಚನೆ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.